Hi lovers family guys, good morning ಮಾತೆರೆಗ್ಲ. ಇನ್ನಿತ topic ದಾದ ಪಂದ್ ನಿಕ್ಲೆ ಆಲ್ರೆಡಿ ಗೊತ್ತುಂಡು. ರಾಗಿದ ಒಂಜಿ ಬಡವು ಮಲ್ಪುನ ವೀಡಿಯೋನ್ ಪಾಡೊಂದುಲ್ಲ ಯಾನೇನಿ ಗೈಸ್. ಈ ಒಂಜಿ ರಾಗಿದ ಬಡವು ತೂವೊಡ್ದುಂಬು ನಮ್ಮ ಚಾನಲ್ಗೆ ನಿಕುಲು ನಲ್ಲ ಸಬ್ಸ್ಕ್ರೈಬ್ ಆದಿತ್ಯ ಜಡ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಲೈಕ್ ಶೇರ್ ಕಮೆಂಟ್ಲ ಮಲ್ಪುಲೆ. ಅಂಚನೆ 9990 ಸಬ್ಸ್ಕ್ರೈಬರ್ ಆಯ್ ಬೊಕ್ಕ ಎಂಕುಲು ಲೈವ್ ಬರ್ಪ ಅಂದ್ರೆ ನಾನು ದಿನೋಲ ಪ್ರತಿ ಒಂಜಿ ವೀಡಿಯೋಡ್ಲ ಪನೊಂದುಲ್ಲೆ. ದಯಪಂಡ ನಿಕುಲು ಎಂಕ್ಲೆನ ಆ ಒಂಜಿ 9990 ಸಬ್ಸ್ಕ್ರೈಬ್ ರೀಚ್ ಆವೊಡು. ಎಂಕುಲಂತೂ ಮಸ್ತ್ ಕಾತೊಂದುಲ್ಲ ನಿಕಲ್ಡ ಪಾತೆರ್ರೆ. ಅಂಚನೆ ನಿಕುಲ್ಲ ಕಾತೊಂದು ಪರಂದ್ಲ ಎನ್ನುವೆ ಗೈಸ್ ಯಾನ್. ಸರಿ, ನಾನಿತ್ತೆ ನಮ್ಮ ಒಂಜಿ ವೀಡಿಯೋನ್ ಸ್ಟಾರ್ಟ್ ಮನ್ಪುಗತೆ ಗೈಸ್. ಇತ್ತೆ ರಾಗಿದ ಬಡವುಗು ಪರೋಡಾಂಡ ರಾಗಿದ ಬಡವು ದುಂಬುದಕುಲು ಬಾಲೆಗ್ ಒಂಜಿ ಸ್ಟಾರ್ಟಿಂಗ್ ಪಂಡ ಒಂಜಿ 5 ಮಂತ್ ಕಂಪ್ಲೀಟ್ ಆದ್ 6 ಮಂತ್ ನಡತೊಂದುಪ್ಪುನಗನೆ ರಾಗಿನ ಒಂಚೂರು ಒಂಚೂರು ಕೊರ್ರೆ ಸ್ಟಾರ್ಟ್ ಮನ್ಪುವೆರ್. ನಿಕ್ಲೆಗ್ಲ ಆ ಡೌಟ್ ಬತ್ತಿ ಪೂಜೆದಾನೆ ರಾಗಿ ಕೊಡ್ತು ಜೇರ್ ಪಂದ್. ಸಾನ್ವಿಗ್ ಒಂತೆ ಅವೇ ಲೈಟ್ ಆದ್, ಶೀತ ಕಫ ಪೂರ ಇಪ್ಪುನೇರ್ದಾವರ ಯಾನಲೆಗ್ ರಾಗಿನ ಆ ಟೈಮ್ ಸ್ಟಾರ್ಟ್ ಮಂತುದಿತ್ತಿಜಿ. ಇತ್ತೆ ಸಮ್ಮರ್ ಸೀಸನ್ ಆಯ್ನೇರ್ದಾವರ ಯಾನ್ ರಾಗಿದ ಬಡವನ್ನು ಸ್ಟಾರ್ಟ್ ಮಂತೊಂದುಲ್ಲೆ. ಇತ್ತೆ ಸಮ್ಮರ್ ಸೀಸನ್ಗೆ ಬೆಸ್ಟ್ ರಾಗಿದ ಒಂಜಿ ಬಡವು. ಮಸ್ತ್ ಜನ ದುಂಬೆ ಕೊಡ್ದುಪ್ಪರ್ ನಿಕುಲು ರಾಗಿದ ಬಡವು. ರಾಗಿದ ಬಡವು ಎಂಚ ಮಲ್ಪುನ್ ಪಂದ್ ನಿಕ್ಲೆ ತೋಜಾವೆ. ಹೆಚ್ಚಿನಕುಲು ರಾಗಿನ ತನು ವಾಶ್ ಮಂತದ್ದು ದೊಂಬುಡ್ ನುಂಗಾದ್ ಪೂರ ಪಾಡುವೆರ್ ಅತೆ. ಯಾನ್ ಅಂಚ ಮಂತೊಂದಿಜ್ಜಿ. ಯಾನ್ ರಾಗಿನ ಒಂತೆ ಮೊಳಕೆ ಬರ್ಪಾದೆ. ಎಂಕ್ 4 ಡೇಸ್ ತಾಗದನೊಂದು ಬಡವು ಮಲ್ಪರೆ. ನಿಕ್ಲೆಗ್ಲ ಸೇಮ್ ಆತೆ ದಿನ ತಾಗೊಂಡು. ಒಂಜಿ ಮೊಳಕೆ ಬರ್ಪಾದ ರಾಗಿ ಮಲ್ಪ ಕೊರುಂಡ ಬಾಲೆಗ್ ಮಸ್ತ್ ಎಡ್ಡೆ. ಈ ಪದಂಗಿ ಪೂರ ಮೊಳಕೆ ಬರ್ಪಾದೆ ತಿನ್ಪಾಂಡ ಅತ್ ನಮ ತಿಂಡಲ ನಮಕ್ಲ ಬೆಸ್ಟ್. ಸೊ ಇತ್ತೆ ರಾಗಿ ಹಿಡ್ದು ದಾದ ಮಾತ ತಿಕ್ಕೊಂಡು ನಿಕ್ಲೆಗ್ ಗೊತ್ತಿಪ್ಪು. ರಾಗಿ ಒಂಜಿ ಹೆಲ್ದಿ ಫುಡ್. ಒಂಜಿ ದಾದನ್ ಪೇರು ಈ ಚಳಿಗಾಲ ಟೈಪುಡು ಪೂರ ಮಾತ್ರ ಒಂತೆ ಕೊರ್ರೆ ಬಲ್ಲಿಂದ್ ಪನ್ಪೇರು ಆತೆ. ಇಜಿಂದ ಬೆಸ್ಟ್ ರಾಗಿ ಗಟ್ಟಿ ಆಪೇರ್ ಜೋಕುಲು. ಅಂಚನೆ ಐರನ್ ಕಂಟೆಂಟ್ ತಿಕ್ಕೊಂಡು, ಅಲ್ತ ಬೊಕ ಕ್ಯಾಲ್ಶಿಯಂ ತಿಕ್ಕೊಂಡು, ಪೂರಲ ತಿಕ್ಕೊಂಡು ನೆಡ್ದು. ಅಂಚ best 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 ಮಾತ ಪೇರೆಂಟ್ಸ್ ಅನ್ಪಿನ್ ರಾಗಿ is best ಅಂದ್. ಅಂಚ ಇತ್ತೆ ನಿಕ್ಲೆಗ್ ಯಾನ್ ರಾಗಿನ ಮೊಳಕೆ ಬರ್ಪಾದಿನ ವೀಡಿಯೋನ್ ತೋಜಾವೆ. ಅಂಚನೆ ಎಂಚ ಯಾನ್ ಅವೇನು ಬಡವುನ್ ಎಂಚ ಮಲ್ಪೆಂದ್ಲ ನಿಕ್ಲೆಗ್ ತೋಜಾವೆ ಗೈಸ್. ಬಲೆ ಹೊರ ತೂದ್ ಬರ್ಕನವ. ಗೈಸ್, ಯಾನ್ ರಡ್ಡ್ ಕಪ್ಪುದ ತೋ ರಾಗಿದ ತೊಂದೆ ತೂವೊಂದು ಉಪ್ಪಾರ್ ನಿಕುಲು. ರಡ್ಡ್ ಕಪ್ ಯಾವು ತೇ ಪಂಡ ಒಂಚೂರು ಮಲ್ಪುನ್ ಸದ್ಯಗು. ಒಂಚೂರು ಅಲ್ಲಿ ಇಷ್ಟ ಅಂಡ ಒಂತೆ ಜಾಸ್ತಿ ಮಲ್ಪುನಂದು. ಸೊ ಈ ರಡ್ಡ್ ಕಪ್ಪುದ ರಾಗಿನ್ಲ ಒಂಜಿ ಏಳೆಡ್ಮ ಶಕ್ತಿ ದೆಕ್ಕೊಡು ನಿಕುಲು. ಏಳೆಡ್ಮ ಸತಿ ದೆಕ್ಕುನೆರ್ದ್ ಆ ರಾಗಿದ ಒಂಜಿ ಕಜಾವು ಅತ್ತ್ ಕುರೆ ಕುಲು ಪೂರ ದಾದ ಇತ್ತ್ಂಡಲ ಪೋಪುಂಡು. ಆ ರಾಗಿ ಮಸ್ತ್ ಪನ್ಪೆರ್ ತೂಲೆ, ಅವೆನ್ ಒಂಚೂರು ಲಾಯ್ಕ್ ಮಂತ್ ವಾಶ್ ಮನ್ಪೊಡು ಆಪುಂಡು ನಮ. ಐಕೋಸ್ಕರ ಯಾನ್ ವಾಶ್ ಮಂತೊಂದುಲ್ಲೆ ತೂಲೆ ರಪ ರಪ. ನನ ಇತ್ತೆ ಐಕ್ ಒಂಜಿ ಫ್ರೆಶ್ ನೀರ್ ಪಾಡ್ದ್ ಒಂಜಿ ಬೆಚ್ಚ ಉಪ್ಪುನ ಜಾಗಡ್ ದೀವೊಡು ಗೈಸ್. ಯಾನ್ ಇತ್ತೆ ಮೂಲು ನಮ್ಮ ಸಿಟ್ ಔಟ್ ಡ್ ದೀವೊಂದುಲ್ಲೆ. ಮಸ್ತ್ ದೊಂಬುಂಡು. ಸೊ ಅಲ್ಪ ಜಾಲ್ಡ್ ದೀತೆಜಿ, ನಮ್ಮ ಸಿಟ್ ಔಟ್ ಡ್ ದೀತೆ ದೀತೆ ಒಂಜಿ ಬಯ್ಯ ಮುಟ್ಟ ದೀತೆ ಗೈಸ್ ಉಂದೆನ್. ನನ ಇತ್ತೆ ತೂಲೆ ಒಂಜಿ ಕಾಟನ್ ಬೊಲ್ದುದ ಕುಂಟುಗು ಒಂಜಿ ದಾದನ್ ಪೇರ್ ಬಯ್ಯ ದೆತ್ತಿನ ರಾಗಿನ ಉಂಡತೆ ಪಾಡ್ದ್ ಶೋಕ್ ಮಂತುದು ಪುಂಟೊನ್ಲೆ. ಸರಿ ನೀರ್ ಪೋಡಾಯ್ತ ಒಂಚೂರ್ಲ ನೀರ್ ಒರಿಯರೆ ಬಲ್ಲಿ. ಮಸ್ತ್ ನೀರ್ ಪೋಡು, ಮಸ್ತ್ ನೀರ್ ಉಪ್ಪುಂಡು ಐಟ್. ಅಂಚ ಪೂರ ನೀರ್ ಆಜೋಡು. ಮೂಲಿತೆ ನೀರ್ ಆಜುನ್ ಬತ್ತನ್ ಗೈಸ್, ಪೂರ ನೀರ್ ದೆತ್ತೆ ಯಾನ್ ಐತ. ಸೊ ನನ ಇತ್ತೆ ಈ ರಾಗಿನ ಗಟ್ಟಿ ಕಟ್ಟೋಡು. ಒಂತೆ ಗಾಳಿ ಪೊಗ್ಗರೆ ಬಲ್ಲಿ ಪನ್ಪೆರ್ ಅಂಚನೆ ಗಟ್ಟಿ ಟೈಟ್ ಕಟ್ಟುದು ಒಂಜಿ ದಿನ ದೀಲೆ ಗೈಸ್. ಒಂಜಿ ಕಾಂಡೆ ದೀದಿತ್ತರಡ ಕಟ್ಟುದು ರಾತ್ರಿ ದೆಪ್ಪುಲೆ, ಇಜ್ಜಿಂಡ ರಾತ್ರಿ ದೀದಿತ್ತರಡ ಕಾಂಡೆ ದೆಪ್ಪುಲೆ. ತೂ ನನ ಇತ್ತೆ ತೂವೊಂದುಪ್ಪರ್ ನಿಕುಲು ರಾಗಿಗ್ ಒಂಜಿ ಏತ್ ಶೋಕು ಮೊಳಕೆ ಬೈದಂತುಲೆ. ಇಡೀ ನಮ್ಮ ಒಂಜಿ ಕಾಟನ್ ಕುಂಟುಡ್ದು ಪಿದಯಿ ಬೈದ್ಂಡ್. ನಿಕ್ಲೆಗ್ ಅವು ನೆಕ್ಸ್ಟ್ ಡೇ ಬನ್ನಗನೆ ಗೊತ್ತಾಪುಂಡು. ಅಂಚ ತೂಲೆ ಈತ್ ಶೋಕು ಮೊಳಕೆ ಬರ್ಪಾವೊಡು ರಾಗಿನ್. ಏತ್ ಶೋಕು ಬೈದಂತುಲೆ ಒಂಜಿ ಮೊಳಕೆ. ನನ ಇತ್ತೆ ಉಂದೇನು ಒಂಜಿ ನೆಕ್ಸ್ಟ್ ಡೇ ಇಜಿಂಡ ಅವೆ ನಿಕುಲು ಯಾನ್ ಪಂಡ ರಾತ್ರೆ ದೀದಿತ್ತೆ ಕಾಂಡೆ ದೆತ್ತಿತ್ತೆ. ಅಂಚ ಕಾಂಡೆ ದೆತ್ತಿನ ಒಂದೆಡ್ದು ಒಂಚೂರು ದೊಂಬುಗಿತ್ತೆ ಒಂಜಿ ಇಡೀ ದಿನ ಪಾಡೊಡು. ಇಡೀ ದಿನ ದೊಂಬುಡು ಪೋಡು. ನನ ನೆಕ್ಸ್ಟ್ ಒಂಜಿ ಪ್ಯಾನ್ಗ್ ಆ ಮೊಳಕೆ ಬೈದಿನ ರಾಗಿನ ಪೊತ್ಪೊನೊಡು ಗೈಸ್. ಆ ರಾಗಿನ ಒಂಚೂರು ಫ್ರೈ ಮನ್ಪೊಡು. ರಾಗಿನ ಫ್ರೈ ಒಡಿಮುಟ್ಟ ಮನ್ಪೊಡು ಪಂಡ ಅವು ರಾಗಿ ಕಪ್ಪಿತ್ತಿನ ಎಡ್ದಾವರ ಕರ್ಂಚ ಒಚ್ಚಿ ಒಂಜಿ ಬಾಯಿಗ್ ಪಾಡ್ನಗ ಒಂತೆ ಕ್ರಿಸ್ಪಿ ಟೈಪ್ ಆವೊಡು, ಅದ ನಿಕ್ಲೆಗ್ ಗೊತ್ತಾಪುಂಡು. ನನ ಇತ್ತೆ ಉಂದೆನ್ ನೆಕ್ಸ್ಟ್ ಒಂಚೂರು ಚಪ್ಪೆ ಆರೆ ಬುಡ್ದು ಒಂಜಿ ಜಾರಿಗೆ ಪಾಡೊನ್ಲೆ. ಸೊ ಉಂದೆನ್ ಪೊಡಿ ಮಂತ್ ಆಂಡತೆ ಪೊಡಿ ಮಂತ್ ಆಯಿ ಬೊಕ್ಕ ಉಂದೆನ್ ಲಾಯ್ಕ್ ಮಂತುದು ಕುಡೊಂಜಿ ಬಾಜನಡ್ ಒಂಜಿ ಅರ್ಪೆ ಪತೊಂದು ಲಾಯ್ಕ್ ಮಂತುದು ಐತ ದಾದಂಡಲ ಪಿರ ಒಂಜಿ ಕಜವು ಮಿನಿ ಒರಿದಿತ್ತುಂಡ ಐಟ್ ಪೋಪುಂಡು ಐಕೋಸ್ಕರ ಇಂಚ ಮಲ್ಪೊಡು ಸೊ ಈತ್ ಶೋಕುದ ಒಂಜಿ ನೈಸ್ ಪೊಡಿ ನಂಕ ತಿಕ್ಕೊಂಡು ನನತ್ ಈ ಪೊಡಿನ್ ದಾತ ಅನ್ಪೊಡು ಪನ್ಪೆ. ಒಂಜಿ ಬನಲೆಡ್ ನೀರ್ ದೀವೊನ್ಲೆ ಒಂಜಿ ಕಪ್ ದಾತ್ ನೀರ್ ದೀವೊನ್ಲೆ ಇಜ್ಜಿಂಡ ಒಂಜಿ ಲೋಟದಾತ್ ನೀರ್ ದೀವೊನ್ಲೆ ಆ ನೀರುಗು ಒಂಜಿ ಚಮಚದಾತ್ ರಾಗಿದ ಪೊಡಿ ಪಾಡ್ಲೆ ರಾಗಿದ ಪೊಡಿ ಗಂಟು ಕಟ್ಟರೆ ಬಲ್ಲಿ ಅವೆನ್ ಶೋಕ್ ಮಂತ್ ಮಿಕ್ಸ್ ಮಂತೊನ್ಲೆ ತೂಲೆ ಇಂಚ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತೊನೊಡು ನನ ಒಂತೆ ಕೊದ್ದೆಡ್ ಐಕ್ ಒಂಜಿ ಕಲ್ ಸಕ್ಕರೆ ಪಾಡೊಡು ಕಲ್ ಸಕ್ಕರೆ ಪಾಡ್ ಶೋಕ್ ಮಂತ್ ಮಿಕ್ಸ್ ಮಂತೊನ್ಲೆ. ಐಕಿತ್ತ ರಡ್ಡ್ ಚಮಚದಾತ್ ಪೇರ್ ಪಾಡ್ಲೆ ತೆಳು ಪೇರ್ ಪಾಡ್ಲೆ ಅವೆನ್ ಪಾಡ್ದ್ ಮಿಕ್ಸ್ ಮಂತುದು ಒಂತೆ ಪೊರ್ತು ಕೊದ್ಯಾಲೆ ಅಲೆ ಇಂಚ ಈತ್ ಕನ್ಸಿಸ್ಟೆನ್ಸಿ ಬರೊಡು. ಸೊ ಇಡೆಗ್ ರಾಗಿದ ಬಡವು ಒಂಜಿ ಆಂಡ್ ತೂಲೆ ಉಂದೆನ್ ಬೇತೆ ಬೌಲ್ ಪಾಡೊಂದುಲ್ಲೆ ಯಾನ್ ಸಾನ್ವಿಗ್ ಕೊರ್ರೆ. ನನತ್ ಪಿರ ಚಪ್ಪೆ ಬೊಕ್ಕ ಒಂಚೂರು ಕುಡ ದಪ್ಪ ಆಪುಂಡು ಐಕ್ ಒಂಚೂರು ತೆಲ್ಪೆ ಮನ್ಪುಲೆ ನಿಕುಲು ಮಲ್ಪುನಗ ನನತ್ ಉಂದೆನ್ ಬಾಲೆಗ್ ನಿಕುಲು ಕೊರೊಲಿ ಗೈಸ್. ಗೈಸ್ ತೂಯರತೆ ಎಂಚ ಒಂಜಿ ರಾಗಿದ ಬಡವನ್ನು ಮಲ್ಪುಲಿ ಪಂದ್ ನನ ಇತ್ತೆ ದಾದ ಪ್ಲಾನ್ ಪಂಡ ಎನ್ನ ಮೆಗ್ದಿನ ಬರ್ತ್ಡೇ ಇನಿ ಅಂಚ ಅದು ಇಲ್ಲಾಗ ಪೋಪಿನ ಒಂಜಿ ಪ್ಲಾನ್ ಉಂಡು ಮಸ್ತ್ ಸಮಯ ಆಂಡ್ ಇಲ್ಲ ಪೋಂದೆ ಪೋದಿತ್ತೆ ವರ ರಾತ್ರೆ ಪೋದಿತ್ತೆ ಪೋದು ಒಂಜಿ 2 ಮಿನಿಟ್ಸ್ ಕುಲ್ದನ ದಾದನ ಆತೆ ಬೊಕ್ಕ ಸೀದಾ ನಮ್ಮ ಕುಟುಂಬದ ಇಲ್ಲಾಗ ಒಂದು ಕೋಲೋಗ್ ಪೋದಿತ್ತ ತೂತಾರ್ ನಿಕುಲು ಆ ವೀಡಿಯೋನು ಇನಿ ಒಂತೆ ಟೈಮ್ ಸ್ಪೆಂಡ್ ಮನ್ಪುಗ ಎನ್ನದೆ ಒಂಜಿ ಅಪ್ಪ ಇಲ್ಲಾಗ ಪೋದು. ಅಂಚನೆ ಕೆಲವು ಅಲೆಗ್ ಗಿಫ್ಟ್ ದೆತೊಂದುಜಿ ನನಲ ಯಾನ್ ದಾದಗೆ ತೊನೊಡುಂದೆ ಗೊತ್ತಾಪುಜಿ ಅಲೆ ಎಂಕ್ ಎಕ್ಸ್ಪ್ರೆಷನ್ ದಕಲ್ನ ಒಂಜಿ ಗಿಫ್ಟ್ ಕೊಡ್ದಿತ್ತೊಲು ಎಂಕೆ ದಾದ ಕೊರ್ಪಿನಿಂದೆ ಗೊತ್ತಾವೊಂದು ಜೀವನ್ ಯಾನ್ ಅಲ್ಲ ಬರ್ತ್ಡೇಗೆ ನೀ ವಿಶ್ ಮಲ್ದಿನಿ 10 ಗಂಟೆಗೆ 12 ಗಂಟೆ ಮುಟ್ಟ ಕುಲ್ದಿತ್ತೆ ಗೈಸ್ ಆಂಡ ಬರ್ತ್ಡೇ ಅಂತ ನೆನಪೇ ಇಜ್ಜಿ ಅಂಚ ಕೇನೊಂದಿತ್ತೊಲು ನಿಕ್ ಈ ಬಯ್ಯ ಮಲ್ಪಂದಿನ ಪುಣ್ಯ ಎನ್ನ ಪಂದು ಒರ್ತೆ ಮೆಗ್ದಿಪ್ಪು ಯಾನ್ ಬಯ್ಯ ಮಲ್ಪಂದಿನ ಪುಣ್ಯ ಎನ್ನ ಪಂದು ಇತ್ತೊಂಜಿ ಕಿನಿಗೊಳ್ಳಿ ಒಂಜಿ ಪೋಡು ಗೈಸ್ ದಾದ ದೆತೊನ್ನೊಂದು ತೂವೊಡು ಅವ್ಲೆ ಡಿಸೈಡ್ ಆಪುಂಡು ಅವು ಶಾಪ್ ಓಪನ್ ಉಪ್ಪುಂಡು ಅಡೆ ಪೋದು ದೆತೊನ್ನೊಂದು ಪಂದು ಸರಿ ಎನ್ನ ಪೂರ ಪಿದಾಡ್ದು ಆತನೆ ಸಾನೇನಲ್ಲ ಪೂರ ಪಿದಾಡ್ದು ಆತನೆ ರಾಜರ ಬತ್ಲೆ ತೊಂಪಿನ ಮಾತ್ರ ಬಾಕಿ. ನನ ಪೋಯಿ ಅಡೆ ಒಂಜಿ ಕಿನಿಗೊಳ್ಳಿಗ್ ಪೋದು ಬರ್ಕ ನಮ. ಗೈಸ್ ಇತ್ತೆ ಎಂಕುಲು ಬತ್ತ ಕಿನಿಗೊಳ್ಳಿಗ್ ನಾನೊಂಜಿ ಕೇಕ್ ದೆತೊನೊಡು ಅಂಚನೆ ದಾದ ಗಿಫ್ಟ್ ಕೊರ್ಪಿನಿ ಗೊತ್ತುಜಿ ತೂಕ ಒವು ಶಾಪ್ ಓಪನ್ ಉಂಡು ಅಡೆ ಪೋದು ಒಂಜಿ ತೂವೊಡು ದಾದ ಗಿಫ್ಟ್ ಕೊರ್ಪಿನಿ ಪಂದ್ ಸರಿ ಇತ್ತೆ ಶಾಪಿಗೆ ಪೋಯಿ ಗೈಸ್ ತೂಕ ಒವು ಶಾಪ್ ಉಂಡು ತೂಕ. ಇತ್ತೆ ಎಂಕುಲು ಕಿನಿಗೊಳ್ಳಿದ ಒಂಜಿ ಡ್ರೆಸ್ ಶಾಪ್ ಬತ್ತ ಎಂಕ್ಲೆ ಬೇತೆ ಒವು ಶಾಪುಲ ತಿಕ್ಕಿಜ್ಜಿ ಅಂಚದ ಆಲ್ಮೋಸ್ಟ್ ಮಾತ ಕ್ಲೋಸ್ ಆದಿತ್ತಂಡ್ ಅಂಚ ಡ್ರೆಸ್ ಶಾಪ್ ಬತ್ತಿತ್ತ ಅಂಚನೆ ಅಲ್ತದ ಸೀದಾ ಜಸ್ಟ್ ಬೇಕ ಕಿನಿಗೊಳ್ಳಿದಾನೆ ಒಂಜಿ ಕೇಕ್ ಶಾಪಿಗೆ ಪೋಯ ಗೈಸ್ ಒಂಜಿ ಕೇಕ್ ಕನೊಡತೆ ಕೇಕ್ ಶಾಪಿಗೆ ಪೋಯ. Happy birthday Mampli. Happy birthday. Chamma. ಗೈಸ್, ಇಲ್ಲ ಪೂರ ಪೋದ್ ಬತ್ತಾಂಡ್, ಕೇಕ್ ಕಟ್ಟಿಂಗ್ ಪೂರ ಅಣ್ಣಿಕುಲು ತೂಯಾರು. ಅಂಚನೆ ಒಣಸಾದ್ಲ ಬತ್ತ ಎಂಕುಲು. ಒಂಜಿ ಇಲ್ಲದಾನಿ ಕೋರಿನ್ ಮಲ್ತಿತ್ತೇರು. ಊರ್ದ ಕೋರಿನ ಅಂಕ್ ಜಾಸ್ತಿ ಅದು ತಿಕ್ಕು ಜತೆ. ಊರ್ದದು ಕೋರಿ ತಿಕ್ಕನಾಗ ಮಸ್ತ್ ಖುಷಿ ಆಪುಂಡು, ಟೇಸ್ಟ್ ಉಪ್ಪುಂಡು. ಅಂಚ ಗೈಸ್, ಇಂತ ವಿಡಿಯೋ ನಿಕ್ಲೆ ದಾಲ ಡೌಟ್ ಇಜ್ಜಿಂದೆನ್ವೆ ಫುಡ್ದ ಬಗ್ಗೆ ಡೌಟ್ ಇತ್ತಂಡ ಪ್ಲೀಸ್ ಒಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ಲಿ. ನಿಕಲ್ನ ಕ್ವೇರೀಸ್ ಪೂರ ಆನ್ಸರ್ ಮನ್ಪುವೆ ಯಾನ್. ನಿಕ್ಲೆಗ್ ಬೇತೆ ಬೇತೆ ಕ್ವಶನ್ಸ್ ಪೂರ ಕೇನೋಡಿತ್ತಂಡ, ಪರ್ಸನಲ್ ಆದ್ ಕ್ವಶನ್ಸ್ ಕೇನೋಡಿತ್ತಂಡ, ಪಂಡ ಲೇಡೀಸ್ನ ಬಗ್ಗೆ ಆವಡ್, ಬೇಬೀಸ್ ದ ಬಗ್ಗೆ ಆವಡ್, ನಿಕಲೆಗ್ ಯೂಟ್ಯೂಬ್ ಕಮೆಂಟ್ ಪಾಡ್ರೆ ಮುಜುಗರ ಆದಿತ್ತಂಡ ನಿಕುಲು ಇನ್ಸ್ಟಾಗ್ರಾಮ್ ಬತ್ತದ ಎಂಕ್ಲೆಗ್ ಪರ್ಸನಲ್ ಆದ್ ಮೆಸೇಜ್ ಮನ್ಪೊಲಿ. ಎಂಕುಲು ರಿಪ್ಲೈ ಮನ್ಪುವ ನಿಕಲೆಗ್. ಅಂಚ ಗೈಸ್, ಇನ್ನಿತ ವೀಡಿಯೋ ನಿಕಲೆಗ್ ಖಂಡಿತವಾಗ್ಲೂ ಇಷ್ಟ ಆದುಪ್ಪುಂದು ಎನ್ವೆ. ಗೈಸ್, ಇಷ್ಟ ಆದಿತ್ತಂಡ ಒಂಜಿ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಬೇಗ ಎಂಕಲಿನ್ 9990 ಸಬ್ಸ್ಕ್ರೈಬರ್ಗೆ ರೀಚ್ ಮನ್ಪುನ ಬೇಲೆ ನಿಕಲ್ನ. ಅಂಚ ಈತೇನ್ ಪರೊಂದು ಯಾನ್ ಈ ವಿಡಿಯೋ ನಿಡೇಗೆ ಎಂಡ್ ಮನ್ಪು. ಗೈಸ್, ನೆಕ್ಸ್ಟ್ ಲಾಗಿಡ್ ಬರ್ಪೆ. ಟಾಟಾ, ಬಾಯ್.